ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 25/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಪಕ್ಕ ಪಕ್ಕ ನಿಶ್ಚಯ ಮಲ್ತೊಲ್ಲೆ ಎಂಕುಲ ಆತ್ಮ ಅದುಲ್ಲ ಆತ್ಮ ಪಂದು ತಿರಿದು ಪ್ರತಿ ಕಾರ್ಯುಲ್ಲ ಸುರು ಮಲ್ಪುಲೆ ಅಪಗ ಬಾಬನ ನೆನಪುಲ ಬರ್ಪುಂಡು ಪಾಪಲ ಆಪುಜಿ. ಪ್ರಶ್ನೆ: ಕರ್ಮಾತೀತ ಸ್ಥಿತಿನ ಪ್ರಾಪ್ತಿ ಮಲ್ತೊಂಡ್ರೆ ಪ್ರತಿಯೊರ್ಲ ವಾ ಪರಿಶ್ರಮ ಮಲ್ಪೊಡು ಕರ್ಮಾತೀತ ಸ್ಥಿತಿದ ಕೈತಲ್ದ ಚಿಹ್ನೆಲುದಾದ. ಉತ್ತರ: ಕರ್ಮಾತೀತ ಎರೆ ನೆನಪುದ ಬಲೊಡ್ದು ತಮ್ಮ ಕರ್ಮೇಂದ್ರಿಯನು ವಶೊಟ್ಟು ದಿವನವನ್ನ ಪರಿಶ್ರಮ ಮಲ್ಪುಲೆ ಅಭ್ಯಾಸ ಮಲ್ಪುಲೆ. ಯಾನ್ ನಿರಾಕಾರ ಆತ್ಮ ನಿರಾಕಾರ ಬಾಬನ ಸಂತಾನಾದುಲ್ಲೆ ಮಾತ ಕರ್ಮೇಂದ್ರಿಯಲು ನಿರ್ವಿಕಾರಿಯಾದು ಬುಡಡು. ಇದುವೇ ಬಲಶಾಲಿ ಪರಿಶ್ರಮ ಆದುಂಡು. ಏತು ಕರ್ಮಾತೀತ ಸ್ಥಿತಿಗೆ ಬರಂದು ಪೋಪರೋ ಆತು ಅಂಗ ಅಂಗಲ ಶೀತಲ ಸುಗಂಧಿತ ಒಂದು ಪೋಪುಂಡು. ಆಯ್ನಿರ್ದವರ ವಿಕಾರಿ ದುರ್ಗಂಧ ಪಿದರ್ದು ಪೋಪುಂಡು. ಅತೀಂದ್ರಿಯ ಸುಖದ ಅನುಭವ ಒಂದು ಉಪ್ಪುಂಡು. ಓಂ ಶಾಂತಿ. ಶಿವ ಭಗವಾನ್ ವಾಚ: ಇಂದುವಂತೂ ಏರ್ನ ಪ್ರತಿಪಂದು ಜೋಕ್ಲೆಗ್ ಪನೋಡಾದಿಜ್ಜಿ ದಯಪಂಡ ಜೋಕ್ಲೆಗ್ ಗೊತ್ತುಂಡು ಶಿವಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೇರು. ಆಯ್ನಿರ್ದವರು ಅವಶ್ಯವಾದ ಆತ್ಮದೊಟ್ಟಿಗೆನೆ ಪಾತಿರುವೆರು. ಶಿವಬಾಬಾ ಓದವೆರು ಪಂದು ಜೋಕ್ಲೆ ಗೊತ್ತುಂಡು. ಬಾಬಾ ಪನ್ಪುನ ಶಬ್ದದ ಪರಮಾತ್ಮನೇ ಬಾಬಾ ಪಂದು ಪನ್ಪೆರುಂದು ತೆರುವೆರು. ಮಾತ ಮನುಷ್ಯ ಆತ್ಮೆರು ಆ ಪರಮಾತ್ಮನೇ ಬಾಬಾ ಪಂದು ಪನ್ಪೆರೆ. ಆ ಬಾಬಾ ಪರಮಧಾಮುಡುಪ್ಪೆರು ಸುರುಸುರುಕು ಈ ಪಾತೆರನು ಪಕ್ಕ ಮಲ್ತೊನಡು ನಿಕ್ಲೆನು ಆತ್ಮ ನಿಶ್ಚಯ ಮಲ್ತೊನಡು ಬೊಕ್ಕ ಇಂದೇನು ಪಕ್ಕ ನಿಶ್ಚಯ ಮಲ್ತೊನಡು. ಬಾಬಾ ಇಂಚಿನ ತೆರಿಪೆರು ಐನ ಆತ್ಮನೆ ಧಾರಣೆ ಮಲ್ಪುಂಡು ಆ ಜ್ಞಾನ ಪರಮಾತ್ಮಡುಂಡು ಅವು ಆತ್ಮಡ್ಲ ಬರುಡು. ಅವು ಬೊಕ್ಕ ಬಾಯ್ದು ವರ್ಣನೆ ಮಲ್ಪೊಡಾಪುಂಡು. ಎಂಚಿನ ಮಾತ ವಿದ್ಯೆನು ಓದುಂಡೋ ಅವು ಆತ್ಮನೆ ಓದುಂಡು. ಆತ್ಮ ಪಿದರ್ದು ಪೋಂಡ ವಿದ್ಯೆ ಎಂಚಿನೆತ್ತ ಬಗ್ಗೆ ಎಂಚಿನೊಲ ತೆರಿಯೋಜಿ. ಆತ್ಮ ಸುರುಕು ನಿಕ್ಲೆನು ಆತ್ಮ ಪಂದು ಪಕ್ಕ ಪಕ್ಕ ನಿಶ್ಚಯ ಮಲ್ತೊನಡು. ಇತ್ತೆ ದೇಹಾಭಿಮಾನನು ಬುಡಾಡಾಪುಂಡು. ಆತ್ಮನೆ ಕೇನುಂಡು ಆತ್ಮನೆ ಧಾರಣೆ ಮಲ್ಪುಂಡು. ಇಂದೆಟ್ಟು ಆತ್ಮ ಇಜ್ಜಂದೆ ಎತ್ತಂಡ ಶರೀರ ಗದ್ದೆರ್ಲ ಸಾಧ್ಯಜ್ಜಿ. ಇತ್ತೆ ನಿಕುಲು ಜೋಕುಲು ಪಕ್ಕ ಪಕ್ಕ ನಿಶ್ಚಯ ಮಲ್ತೊನಡು ಪರಮಾತ್ಮ ಶರೀರದ ಮೂಲಕ ತೆರಿಪೊಂದುಲ್ಲೇರು. ಇಂದುವೇ ಪದೇ ಪದೇ ಮರೆತು ಹೋಗುನು ದೇಹ ನೆನಪುಗೆ ಬರ್ಪುಂಡು. ಇಂದು ಸಹ ತೆರಿದು ಎಡ್ಡೆ ಅಂಚನೆ ಹಾಳು ಸಂಸ್ಕಾರ ಆತ್ಮಡೆ ಉಪ್ಪುಂಡು. ಮದ್ಯಪಾನ ಮಲ್ಪನವು ಕೊಳಕು ಪಾತೆರನವು ಇಂದು ಸಹ ಆತ್ಮನೆ ಕರ್ಮೇಂದ್ರದ ಮೂಲಕ ಮಲ್ಪುಂಡು. ಆತ್ಮನೆ ಕರ್ಮೇಂದ್ರದ ಮೂಲಕ ಈ ತೊಂಜಿ ಪಾತ್ರನ ಅಭಿನಯ ಮಲ್ಪುಂಡು. ಸುರುಸುರುಕು ಅವಶ್ಯವಾದ ಆತ್ಮಾಭಿಮಾನಿ ಅವಡು ಬಾಬಾ ಆತ್ಮಲಿಗೆ ಓದವೆರು. ಆತ್ಮನೆ ಕೂಡ ಈ ಜ್ಞಾನವನ್ನು ಸಂಸ್ಕಾರಡು ದೆತೊಂದು ಪೋಪುಂಡು. ಎಂಚ ಪರಮಧಾಮಡು ಪರಮಾತ್ಮ ಜ್ಞಾನ ಸಹಿತವಾದುಪ್ಪೇರು ಅಂಚೆನೆ ನಿಕುಲು ಆತ್ಮಲ ಸಹ ಈ ಜ್ಞಾನವನ್ನು ಜೊತೆ ದೆತೊಂದು ಪೋಪರು. ನಿಕುಲು ಜೋಕ್ಲೆ ಜ್ಞಾನ ಈ ಜ್ಞಾನ ಸಹಿತ ಲೆತೊಂದು ಪೋಪೆ ಕೂಡ ನಿಕುಲು ಆತ್ಮಲು ಈ ಪಾತ್ರೋಡು ಬರೋಡಾಪುಂಡು. ನಿಕಲ್ನ ಪಾತ್ರ ಹೊಸ ಪ್ರಪಂಚಡು ಪ್ರಾಲಬ್ಧನು ಭೋಗಿಸವನಾದುಂಡು ಜ್ಞಾನ ಮರೆತು ಪೋಪುಂಡು. ಇದು ಮಾತೆಲ್ಲ ಮಸ್ತಿ ಎಡ್ಡೆ ಧಾರಣೆ ಮಲ್ಪೊಡಾಪುಂಡು. ಸುರುಸುರುಕು ಮಸ್ತು ಮಸ್ತು ಪಕ್ಕ ಮಲ್ತೊನಡು ಎಂಕುಲು ಆತ್ಮ ಆದುಲ್ಲ ಮಸ್ತು ಜನ ಇಂದೇನೆ ಮರೆತು ಬಿಡ್ಪೇರು. ತಮ್ಮ ಜೊತೆ ಮಸ್ತು ಮಸ್ತು ಪರಿಶ್ರಮ ಮಲ್ಪೊಡು. ವಿಶ್ವದ ಮಾಲೀಕಾವಡು ಪಂದಿತ್ತನ್ನ ಪರಿಶ್ರಮ ಇಜ್ಜಂದೆ ಆಪರದಾನೆ ಪದೇ ಪದೇ ಈ ಅಂಶನೆ ಮರೆತು ಪೋಪೇರು. ದೇಪಂಡ ಇಂದು ಹೊಸ ಜ್ಞಾನವಾದುಂಡು. ಏಪ ನಿಕ್ಲೇನ ಆತ್ಮ ಪನ್ಪುನೇನು ಮರೆತು ದೇಹ ಪನ್ಪುನೆಟ್ಟು ಬರ್ಪರು ಅಪಗ ಒವಾಂಡಲೊಂಜಿ ಪಾಪ ಆಪುಂಡು. ದೇಹಿ ಅಭಿಮಾನಿ ಅಪುನೆರ್ದವರ ಏಪೊಗ್ಲ ಪಾಪ ಆದುಪ್ಪುಜಿ ಪಾಪಲು ತುಂಡಾಪುಂಡು. 5 ಪಕ್ಕ ಅರ್ಧಕಲ್ಪ ಒವ್ವೇ ಪಾಪ ಆದುಪ್ಪುಜಿ ಐನಿರ್ದವರ ಈ ನಿಶ್ಚಯ ದೀವನೋಡು. ಎಂಕುಲು ಆತ್ಮಲು ಓದುವ ದೇಹತ್ತು ಸುರುಕು ದೈಹಿಕ ಮನುಷ್ಯರನ್ನ ಮತ ತಿಕ್ಕೊಂದಿತ್ತಂದ್ರೆ ಈತೆ ಬಾಬಾ ಶ್ರೀಮತ ಕೊರನುಲ್ಲೇರು. ಇಂದು ಹೊಸ ಪ್ರಪಂಚದ ಸಂಪೂರ್ಣ ಹೊಸ ಜ್ಞಾನವಾದನು ನಿಕುಲು ಮಾತೆಲ್ಲ ಹೊಸಬರಾದು ಬಿಡ್ತಾರೆ. ಇಂದೆಟ್ಟು ತಬ್ಬಿಬ್ಬ ಪುನಃ ಪಾತೆರನ ಇಜ್ಜಿ ಮಸ್ತ್ ಮಸ್ತ್ ಸರಿ ಪರತೆರ್ದಿಲ್ಲ ಪೊಸದ್ದೆರ್ದಿಲ್ಲ ಪರತ ಒಂದು ಬೈದರು. ಆಯ್ನಿರ್ದವರ ಎಡ್ಡೆ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಎಂಕುಲು ಆತ್ಮಲು ಕರ್ಮೇಂದ್ರದ ಮೂಲಕ ಈ ಕೆಲಸ ಮಲ್ಪ ಕಚೇರಿ ಇಂಚಿನಟ್ಲ ಸಹ ಎಂಕ್ಲೆನ ಆತ್ಮ ಬಂದು ತೆರೆದು ಕರ್ಮೇಂದ್ರಿಯದ ಕೆಲಸ ಮಲ್ತೊಂದಿತ್ತಡ ಕಲ್ಪನಂಚಿನ ಬಾಬಲ ಸಹ ಅತ್ತಂಡ ಕಲ್ಪವನಂಚಿನ ಬಾಬಲ ಸಹ ಅವಶ್ಯವಾದ ನೆನಪಿಗೆ ಬರ್ಪೇರು. ಭಲೆ ಎಂಕುಲು ಭಗವಂತನ ನೆನಪು ಮಲ್ಪ ಬಂದು ಸುರುಕುಲ ಪಣೊಂದಿತ್ತರು. ಆಂಡ ನಿಕ್ಲಿನ ಸಾಕಾರ ದೇಹ ಪಂದು ತೆರೆದು ನಿರಾಕಾರ ನೆನಪು ಮಲ್ತೊಂದಿತ್ತರು. ನಿಕ್ಲಿನ ನಿರಾಕಾರ ಆತ್ಮ ಪಂದು ತೆರೆದು ನಿರಾಕಾರ ಬಾಬನ ನೆನಪು ಮಲ್ಪೊಡು. ಇಂದು ಮಸ್ತು ವಿಚಾರ ಸಾಗರ ಮಂಥನ ಮಲ್ಪುನ ಪಾತಿರಾದುಂಡು. ಭಲೆ ಕೆಲವರು ಎಂಕುಲು 2 ಗಂಟೆದ ಕಾಲ ನೆನಪುಡುಪ ಬಂದು ಬರಪೇರು. ನಲ್ಲ ಕೆಲವರು ಎಂಕುಲು ಸದಾ ಶಿವಬಾಬನ ನೆನಪು ಮಲ್ಪ ಬಂದು ಪನ್ಪೇರು. ಆಂಡ ಸದಾ ನೆನಪು ಮಲ್ಪೆರೆ ಸಾಧ್ಯಜ್ಜಿ. ಒಂಜಿ ವೇಳೆ ನೆನಪು ಮಲ್ತೊಂದಿತ್ತೆರಡ ಸುರುಕೆ ಕರ್ಮಾತೀತ ಸ್ಥಿತಿ ಅದು ಬುಡ್ತು.
ಕರ್ಮಾತೀತ ಸ್ಥಿತಿ ಅಂತೂ ಮಸ್ತ್ ಮಲ್ಲ ಪರಿಶ್ರಮದೇ ಆಪುಂಡು ಇಂದೆಟ್ಟು ಮಾತ ಕರ್ಮೇಂದ್ರಗಳು ವಶ ಅದು ಬಿಡ್ಪುಂಡು. ಸತ್ಯಗೊಟ್ಟು ಮಾತ ಕರ್ಮೇಂದ್ರಗಳು ನಿರ್ವಿಕಾರಿಯಾದುಪ್ಪುಂಡು ಅಂಗ ಅಂಗಲ ಸುಗಂಧ ಭರಿತವಾದುಪ್ಪುಂಡು ಇತ್ತೆಂತೂ ಸುಗಂಧ ಅತ್ತಂಡ ದುರ್ಗಂಧ ಚೀಚಿ ಅಂಗವಾದುಂಡು. ಸತ್ಯಗೊಕ್ಕು ಮಸ್ತ್ ಪ್ರಿಯ ಮಹಿಮೆ ಉಂಡು ಐಕ್ ಸ್ವರ್ಗ ಪೊಸ ಪ್ರಪಂಚ ವೈಕುಂಠ ಪಂದು ಪನಡಾಪುನು. ಅಲ್ಪದ ಮುಖ ಲಕ್ಷಣಲು ಕಿರೀಟ ಇಂಚಿನ ಮುಲ್ಪ ಏರ್ಲ ಸಹ ಮಲ್ಪೆರ ಸಾಧ್ಯಜ್ಜಿ ಭಲೆ ನಿಕುಲು ತೂವೊಂಡಲ ಸಹ ಬರ್ಪೆರು ಆಂಡಲ ಮುಲ್ಪ ಐನು ಮಲ್ಪೆರ ಸಾಧ್ಯಜ್ಜಿ ಅಲ್ಪ ಅಂತೂ ಸ್ವಾಭಾವಿಕ ಸೌಂದರ್ಯ ಉಪ್ಪುಂಡು. ಐದವರ ಇತ್ತೆ ನಿಕುಲು ಜೋಕುಲು ನೆನಪುಡ್ದೆ ಪಾವನ ಆವಡುಪ್ಪು ಮಸ್ತ್ ನೆನಪದ ಯಾತ್ರೆ ಮಲ್ಪೊಡಾಪುಂಡು ಪಂಡ ಪಾವನ ಆವಡು ಪಂಡಿತ್ತನ ಮಸ್ತ್ ನೆನಪದ ಯಾತ್ರೆನ ಮಲ್ಪೊಡಾಪುಂಡು. ಇಂದೆಟ್ಟೆ ಪರಿಶ್ರಮ ಉಂಡು ನೆನಪು ಮಲ್ತೊಂದು ಕರ್ಮಾತೀತ ಸ್ಥಿತಿನ ಪಡೆ ಒಂದೆರಡ ಮಾತ ಕರ್ಮೇಂದ್ರಗಳು ಶೀತಲ ಆದು ಬಿಡ್ಪುನು ಅಂಗ ಅಂಗಲ ಸುಗಂಧ ಭರಿತ ಆದು ಬಿಟ್ಟು ಎರಡ ದುರ್ಗಂಧ ಅತನ ದುರ್ವಾಸನೆ ಪೂಜೆ ಇತ್ತೆಂದು ಮಾತ ಕರ್ಮೇಂದ್ರಗಳು ದುರ್ಗಂಧ ಉಂಡು ಈ ಶರೀರಳ ಎಂಚಿನ ಕೆಲಸಕ್ಕೆ ಬರಪುಜಿ ನಿಖಿಲ ಆತ್ಮ ಇತ್ತೆ ಪವಿತ್ರವಾದುಂಡು ಶರೀರ ಅಂತೂ ಪವಿತ್ರ ಇರ ಸಾಧ್ಯಜ್ಜಿ ಏಪಲ ನಿಖಿಲಿಗೂ ಹೊಸ ಶರೀರ ತಿಕ್ಕೊಂಡು ಅವು ಪವಿತ್ರ ಆದಪ್ಪುನು ಅಂಗ ಅಂಗಡು ಸುಗಂಧ ಈ ಮಹಿಮೆ ದೇವತೆಲ್ನಾದುಂಡು ನಿಖುಲು ಜೋಕ್ಲಿಗೆ ಮಸ್ತ್ ಖುಷಿ ಇಪ್ಪುಂಡು. ಬಾಬಾ ಬೈದ್ಯರಿಂದಿತ್ತಂಡ ಖುಷಿತ ನಶೆ ಇರ್ದು ಬಿಡ್ಪುಂಡು. ಬಾಬಾ ತೆರಿಪಾಂದುಲ್ಲೇರಿ ಏನನ್ನು ನೆನಪು ಮಲ್ಪುಲೆ 5 ವಿಕರ್ಮುಲು ವಿನಾಶ ಆದು ಬಿಡ್ಪುಂಡು. ಗೀತೆದ ಶಬ್ದ ಏತು ಸ್ಪಷ್ಟವಾದುಂಡು ಬಾಬಾ ಪಂತೆರು ಏರಿಯನ್ನ ಭಕ್ತರಾದುಲ್ಲೇರೋ ಗೀತಾ ಪಾಠಿಯಾದುಲ್ಲೇರೋ ಆಕುಲು ಅವಶ್ಯವಾದ ಕೃಷ್ಣನ ಪೂಜಾರಿ ಆದುಪ್ಪೇರು. ಐನರದವರ ಬಾಬಾ ತೀರಿಪೇರು ದೇವತೆಲ್ನ ಪೂಜಾರ್ಲೆಗೆ ಪೋದು ತೀರಿಪಲೆ ಮನುಷ್ಯರು ಶಿವನ ಪೂಜೆ ಮಲ್ಪೇರು ಬೊಕ್ಕ ಸರ್ವವ್ಯಾಪಿ ಪಂದು ಪಡೆದು ಬಿಡ್ಪೇರು. ನಿಂದನೆ ಮಲ್ತೊಂದಿತ್ತಂಡಲ ಪ್ರತಿನಿತ್ಯ ಮಂದಿರೊಳಗು ಪೋಪೇರು ಶಿವನ ಮಂದಿರೊಗು ಮಸ್ತ್ ಜನಕುಲು ಪೋಪೇರು ಮಸ್ತ್ ಮುಟ್ಟುಲೆನು ಏರ್ದು ಮಿತ್ತು ಪೋಪೇರು ಶಿವನ ಮಂದಿರನು ಮಿತ್ತು ಮಲ್ಪೊಡಾಪುಂಡು ಶಿವಬಾಬಾ ಬತುದಿ ಮುಟ್ಟುಲೆನು ದ ಬಗ್ಗೆ ತೆರಿಪರತ್ತೆ ಆರ್ನ ನಾಮಲ ಶ್ರೇಷ್ಠ ಧಾಮಲ ಶ್ರೇಷ್ಠವಾದುಂಡು ಏತೊಂಜಿ ಮಿತ್ತು ಪೋಪೇರು ಬದರಿನಾಥ ಅಮರನಾಥಡು ಶಿವನ ಮಂದಿರ ಉಂಡು ಅಕುಲು ಮಿತ್ತು ಲೆತೊಂದು ಪೋಪೇರು ಬಾಬಾ ಮಿತ್ತು ಲೆತೊಂದು ಪೋಪುನಾರು ಶ್ರೇಷ್ಠ ಅದು ಮಲ್ಪುನಾರಾದುಲ್ಲೇರು ಐನರದವರನ್ನ ಯಾರನ್ನ ಮಂದಿರನು ಮಸ್ತ್ ಎತ್ತರಡು ಕಟ್ಟವೇರು ಮುಲ್ಪ ಗುರು ಶಿಖರದ ಮಂದಿರೊಲ್ಲ ಮಸ್ತ್ ಮಲ್ಲ ಬೆಟ್ಟದ ಮಿತ್ತು ಕಟ್ಟವಡಾಪುಂಡು ಶ್ರೇಷ್ಠ ಬಾಬಾ ಕುಲುದು ನಿಕ್ಲಿಗೆ ಓದವೇರು ಪ್ರಪಂಚಡು ಶಿವಬಾಬನೆ ಬತ್ತದು ಓದವೇರು ಪಂದು ಬಕ್ಕೇರಿಗಳ ಗೊತ್ತುಜ್ಜಿ ಆರಂತೂ ಬಾಬಾ ಅಕುಲಂತೂ ಬಾಬಾನು ಸರ್ವವ್ಯಾಪಿ ಪಂದು ಪಡೆದು ಬಿಡ್ಪೇರು ಇತ್ತು ನಿಖಿಲ್ನ ಎದುರುಡು ಗುರಿ ಉದ್ದೇಶಲ ಉಂಡು ನಿಖಿಲ್ನ ಗುರಿ ಉದ್ದೇಶವಾದುಂಡು ಪಂದು ಬಾಬಾನು ಬುರ್ದು ಬೇತೇರ್ಲ ಪನ್ಪುಜೇರು ಇನ್ನೇನು ಬಾಬಾನೆ ನಿಖುಲು ಚೌಕ್ಲಿಗೆ ತೆರಿಪದು ಕೊರ್ಪೇರು ನಿಖುಲು ಸತ್ಯನಾರಾಯಣ ಕಥೆನ ಕೇನುವರು ಸತ್ಯನಾರಾಯಣನ ಕಾಲಲ ಕಳೆದು ಪೋಪುಂಡು ಸುರುಕು ಎಂಚಿನಾಂಡು ಪಂದು ಅಕಲ್ನ ಕಥೆಯನ್ನು ತೆರಿಪವೇರು ಐಕ್ ಕಥೆ ಪಂದು ಪನುಡಾಪುಂಡು ಈ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಶ್ರೇಷ್ಠ ಕಥೆಯನ್ನು ತೆರಿಪವೇರು ಈ ಕಥೆ ನಿಖಲ್ ನಾವು ಮಸ್ತ್ ಶ್ರೇಷ್ಠ ಅದು ಮಲ್ಪನಂಚಿನಾದುಂಡು ಇನ್ನೇನು ಸದಾ ನೆನಪು ದೀವನೋಡು ಬೊಕ್ಕ ಬೇತಕ್ಲಿಗ್ಲ ತೆರಿಪೋಡು ಈ ಕಥೆಯನ್ನು ತೆರಿಪಾರಗಾದೆ ನಿಖುಲ್ ಪ್ರದರ್ಶನಿ ಅತ್ತನ ಮ್ಯೂಸಿಯಂನು ಓಪನ್ ಮಲ್ಪೊಡಾಪುನು 5,000 ವರ್ಷದ ಸುರುಕು ಭಾರತನೇ ಇತ್ತನು ಇಂದೆಟ್ಟು ದೇವತೆಲು ರಾಜ್ಯ ಮಲ್ತೊಂದಿತ್ತೇರು ಇದು ಸತ್ಯ ಕಥೆಯಾದುಂಡು ಇನ್ನೇನು ಬೇತೆ ಏರ್ಲ ತೆರಿಪಾರ ಸಾಧ್ಯಜ್ಜಿ ಇಂದು ಸತ್ಯ ಕಥೆಯಾಯಿನೇರ್ದವರ ಚೈತನ್ಯ ಭ್ರಕ್ಷಪತಿ ಬಾಬನೆ ಕುಳಿದು ತೆರಿಪವಿರು ಇಂದೆರ್ದು ನಿಖುಲು ದೇವತೆಯಾಪರು ಇಂದೆಟ್ಟು ಪವಿತ್ರತೆ ಮುಖ್ಯವಾದುಂಡು ಪವಿತ್ರ ಅವಂದೆತ್ತನ ಧಾರಣ ಲಾಪುಜ್ಜಿ ಪಿಲಿತ ಪೇರ್ಗ್ ಬಂಗಾರದ ಪಾತ್ರೆನೆ ಬೋಡು ಅಪ್ಪಗನೆ ಧಾರಣೆಯರೆ ಸಾಧ್ಯ ಈ ಕೆಬಿ ಪಾತ್ರೆದ ಅಂಚ ಉಂಡತ್ತೆ ಇಂದು ಬಂಗಾರದ ಪಾತ್ರೆ ಅವಡು ಇತ್ತೆ ಕಲ್ಲುದಾದುಂಡು ಬಂಗಾರದವು ಅವಡೆ ಆನಗನೆ ಧಾರಣೆ ಆಪುಂಡು ಮಸ್ತ್ ಗಮನದ ಇದಕ್ಕೆ ನೋಡು ಬೊಕ್ಕ ಧಾರಣೆ ಮಲ್ಪೊಡಾಪುಂಡು ಕಥೆ ಅಂತೂ ಮಸ್ತ್ ಸಹಜವಾದುಂಡು ಒಯ್ನು ಗೀತೆಡು ಬರೆತೇರು ಆಕುಲು ಈ ಕಥೆಕ್ಲೇನು ತೆರಿಪದು ಸಂಪಾದನೆ ಮಲ್ತೊನರು ಕೇರ್ನಾಕ್ಲೇರ್ದು ಆಕಲ್ನ ಸಂಪಾದನೆ ಆಪುಂಡು ಮುಲ್ಪ ನಿಖಿಲ್ನಲ ಸಂಪಾದನೆ ಉಂಡು ರಡ್ಡುಲ ಸಂಪಾದನೆ ನಡತೊಂದುಪ್ಪುಂಡು ರಡ್ಡುಲ ವ್ಯಾಪಾರಿ ಆದುಂಡು ಓದವೇರು ಅಂಚೆನೆ ತೆರಿಪವೇರು ಜೋಕುಲೆ ಮನ್ಮನ ಭಾವ ಪವಿತ್ರಾಲೆ ಇಂಚ ಬೇತೇರ್ಲ ಪನ್ಪುಜೇರು ಆಕಲು ಮನ್ಮನ ಭಾವ ಆಪುನ್ಲಾ ಇಜ್ಜಿ ಒವ್ವೆ ಮನುಷ್ಯರು ಮುಲ್ಪ ಪವಿತ್ರ ಇರ ಸಾಧ್ಯ ಇಜ್ಜಿದೆ ಪಂಡ ಮಹತ್ಯರ್ನಲ ಭ್ರಷ್ಟಾಚಾರದ ಜನ್ಮ ಆದುಂಡು ರಾವಣ ರಾಜ್ಯ ಕಲಿಯುಗದ ಅಂತ್ಯ ಮುಟ್ಟಲ ನಡಪುಂಡು ಐಟು ಪಾವನ ಆವಡಾಪುಂಡು ದೇವತೆಲೆಗೆ ಪಾವನೆರು ಪಂದು ಪನ್ಪೇರು ಮನುಷ್ಯರಿಗತ್ತು ಸನ್ಯಾಸುಲ್ಲ ಮನುಷ್ಯರಾದುಲ್ಲೇರು ಆಕಲ್ ನಾವು ನಿವೃತ್ತಿ ಮಾರ್ಗದ ಧರ್ಮ ಆದುಂಡು ಏನನ್ನು ನೆನಪು ಮಲ್ತರಡ ನಿಖುಲು ಪವಿತ್ರ ಆದು ಉಡ್ಪಾರು ಪಂದು ಬಾಬಾ ತೀರಿಪವೇರು ಭಾರತಡು ಪ್ರವೃತ್ತಿ ಮಾರ್ಗದಕಲ್ನ ರಾಜ್ಯನೇ ನಡತದಂಡು ನಿವೃತ್ತಿ ಮಾರ್ಗದಕಲ್ನೊಟ್ಟಿಗೆ ನಿಖುಲು ನಾವು ಒವ್ವೆ ಸಂಬಂಧ ಇಜ್ಜಿ ಮುಲ್ಪಂತು ಸ್ತ್ರೀ ಪುರುಷ ರಡ್ಡು ಜನಲ ಪವಿತ್ರ ಆದುಪ್ಪೊಡಾಪುಂಡು ರಡ್ಡುಲ ಚಕ್ರಲು ನಡಪನಗ ಸರಿಯಾದುಪ್ಪುಂಡು ಇಜ್ಜಿ ಪಂದಿತ್ತಂಡ ಲಡಯಾಪುಂಡು ಪವಿತ್ರತೆದ ಮಿತ್ತೆ ಲಡಯಾಪುಂಡು ಬೊಕ್ಕ ಒವ್ವೆ ಸತ್ಸಂಗಡು ಪವಿತ್ರತೆ ಬಗ್ಗೆ ಲಡಯ ಆಂಡು ಪಂದು ಪನ್ಪುನೆ ನೇಪಲ ಕೇಂದಿಜೇರು
ಇದು ಒಂಜೇ ಸರಿ ಏಪ ಬಾಬಾ ಬರ್ಪೆರೋ ಅಪಗ ಲಡೆ ಆಪುಂಡು ಅಬಳೆಯರ್ನ ಮಿತ್ತ ಅತ್ಯಾಚಾರ ಆಪುಂಡು ಬಂದು ಸಾಧು ಸಂತೇರು ಪಾಂಡಲ ಪನ್ಪೆರೆ ಮುಲ್ಪ ಕಣ್ಣೀರು ಬಾಬಾ ಎಂಕ್ಲೆ ರಕ್ಷಣೆ ಮಲ್ಪಲೆ ಬಂದು ಬೊಬ್ಬೆ ಪಾಡುವೆರು ಬಾಬಾ ಸಹ ಕೇನುವೆರು ನಿಕುಲು ಅಪವಿತ್ರರಂತೂ ಆಪುಜರತ್ತೆ ದೇಪಂಡ ಕಾಮ ಮಹಶತ್ರುವಾದುಂಡತ್ತೆ ವರಾನೆ ಬೂರ್ಪಾಂಡು ಈ ಕಾಮ ವಿಕಾರಳ ಮಾತೆರನ್ಲ ಬೆಲೆ ಜಂದಿನಕಲಾದ ಮಲ್ತು ಬಿಡ್ತುಂಡು ಬಾಬಾ ತೆರಿಪವರ ನಿಕುಲು ಅಜ್ಪತ್ ಮುಜಿ ಜನ್ಮಗಳು ವೇಷಾಲಯ ಎಡುತ್ತಾರೆ ಇತ್ತೆ ಪಾವನಾದ ಶಿವಾಲಯಡು ಪೋಡಾಪುಡು ಈ ಒಂಜಿ ಜನ್ಮ ಪವಿತ್ರಾದ ಶಿವ ಬಾಬನ ನೆನಪು ಮಲ್ತಡ ಶಿವಾಲಯ ಸೊರಗುಡು ಪೋಪರು ಆಂಡಲ ಸಹ ಕಾಮ ವಿಕಾರ ಏತು ಶಕ್ತಿಶಾಲಿಯಾದುಂಡು ಏತು ತೊಂದರೆ ಕೊರ್ಪುಂಡು ಆಕರ್ಷಣೆ ಆಪುಂಡು ಆ ಆಕರ್ಷಣೆ ದೆಪ್ಪೊಡು ಎಂಕ್ಲು ಪಿರ ತಿರುಗದು ಪೋಡಾಪುನು ಪಂದಿತ್ತಂಡ ಅವಶ್ಯವಾದ ಪವಿತ್ರ ಆವಡು ಶಿಕ್ಷಕರ ಮುಲ್ಪನೆ ಕುಲ್ದುಪ್ಪೇರ್ದಾನೆ ವಿದ್ಯೆ ಒಂತೆ ಸಮಯ ನಡಪುಂಡು ಬಾಬಾ ತಿರುಪದು ಕೊರ್ಪೆರು ಇದು ಎನ್ನ ರಥವಾದುಂಡತ್ತೆ ರಥದ ಆಯಸ್ಸು ಪಂದು ಪನ್ಪೆರು ಬಾಬಾ ತಿರುಪೇರು ಯಾನಂತೂ ಸದಾ ಅಮರಾದುಲ್ಲೆ ಎನ್ನ ಪುದರೆ ಆದುಂಡು ಅಮರನಾಥ ಯಾನ್ ಪುನರ್ಜನ್ಮನು ದೆತೊನುಜಿ ಐನಿರ್ದವರ ಅಮರನಾಥ ಪಂದು ಪನೊಡಾಪುಂಡು ನಿಕ್ಲೆನ್ ಅರ್ಧ ಕಲ್ಪಗಾದು ಅಮರಾದು ಮಲ್ಪೆ ಆಂಡಲ ಸಹ ನಿಕುಲು ಪುನರ್ಜನ್ಮನು ತೆತ್ತನವರ ಐನಿರ್ದವರ ಇತ್ತೆ ನಿಕುಲು ಜೋಕುಲು ಮಿತ್ತು ಪೋಡಾಪುಂಡು ಐನಿರ್ದವರ ಮೋನಿನ ಆ ಕಡೆ ಕಾರನು ಈ ಕಡೆ ಮಲ್ಪೊಡಾಪುಂಡು ಕುಡ ಮೋನಿನ ದೇಗಿ ಈ ಕಡೆ ತಿರುಗವರು ಬಾಬಾ ಮರೆತು ಪೋಂಡು ಮೋನೆ ಈ ಕಡೆ ತಿರುಗದು ಬಿಡ್ನು ಪಂದು ಪನ್ಪೇರು ಆ ಪಂಡ ಉಲ್ಟಾ ಆದು ಬಿಡ್ಪೇರು ನಿಕುಲು ಬಾಬನು ಮರೆತು ದೇಹಾಭಿಮಾನಿ ಆದು ಬಿಡ್ಪಾರು ಪಂಡ ಉಲ್ಟಾ ಆದು ಬಿಡ್ಪಾರು ಬಾಬಾ ಮಾತೆ ತಲ ತಿಳುವಳಿಕೆ ಕೊರ್ಪೇರು ಬಾಬಾ ಶಕ್ತಿ ಕೊರ್ಲೆ ಬಲ ಕೊರ್ಲೆ ಪಂದು ಬಾಬಾರ್ದು ಎಂಚಿನೆಲ್ಲ ನಟ್ಯರ ಬಲ್ಲಿ ಬಾಬಾ ಅಂತೂ ಮಾರುಗೊಂಡು ತೆರಿಪದು ಕೊಡ್ತೇರು ಜೋಕುಲು ಯೋಗ ಬಲೊಡ್ದು ಈ ರೀತಿ ಯಾವುದು ನಿಕುಲು ಯೋಗ ಬಲೊಡ್ದು ಈತು ಸಾಹುಕಾರರಾದುಲ್ಲರ ಐನೇರ್ದವರ 21 ಜನ್ಮ ಮುಟ್ಟಲು ಏಪಲ ಏರ್ನೊಟ್ಟಿಗೆಲ್ಲ ನಟ್ಟುನ ಅವಶ್ಯಕತೆ ಪೂಜೆ ನಿಕುಲು ಬಾಬಾರ್ದು ಈ ತೊಂಜೆಯನ್ನು ಪಡೆಯೊಂದುಲ್ಲರು ನಿಕುಲ ಸಹ ತೆರಿವರು ಬಾಬಾ ಮಸ್ತ್ ಸಂಪಾದನೆ ಮಲ್ಪವೆರು ಎಂಚಿನ ಬೋಡು ಐನು ಪಡೆಯಲೆ ಪಂದು ಪನ್ಪೆರು ಈ ಲಕ್ಷ್ಮೀನಾರಾಯಣರು ಮಸ್ತ್ ಶ್ರೇಷ್ಠ ಆದುಲ್ಲೇರು ಐದವರ ಈ ಎಂಚಿನ ಬೋಡು ಐನು ಪಡೆಯಲೆ ಪೂರ್ಣ ಓದಿಜಿ ಬಂದಿದ್ದನ ಪ್ರಜೆಕ್ಲೆಟ್ ಪಿದಾರ್ದು ಪೋಪರು ನಿಕುಲು ಪ್ರಜೆಕ್ಲೇನು ಮಲ್ತನೋಡು ದುಂಬು ಪೊಯ್ಲೆಕ್ಕನೆ ಮಸ್ತ್ ಮ್ಯೂಸಿಯಂಲು ಓಪನ್ ಒಂದು ಪೋಪುಂಡು ಬೊಕ್ಕ ನಿಕುಲಿಗೆ ಮಲ್ಲ ಮಲ್ಲ ಹಾಲ್ ತಿಕ್ಕೊಂಡು ಕಾಲೇಜುಲು ತಿಕ್ಕೊಂಡು ಐಟು ನಿಕುಲು ಸರ್ವಿಸ್ ಮಲ್ಪರು ಮದ್ಮೆಗಾದು ವಾ ಹಾಲನ್ನು ಮಲ್ಪರೋ ಅವು ಅವಶ್ಯವಾದ ತಿಕ್ಕೊಂಡು ಶಿವಭಗವನು ಆಚೆ ಯಾನು ನಿಕ್ಲೆನ ಇಂಚಿನ ಪವಿತ್ರ ಆದ ಮಲ್ಪೆ ಪಂಡು ಬಾಬಾ ಪನ್ಪೇರುಂದಿತ್ತಂಡ ತೇರಿಪನಗ ಟ್ರಸ್ಟಿಲು ಹಾಲು ಕೊರ್ದು ಬಿಡ್ಪೇರು ತೆರಿಪಲೆ ಭಗವನು ಆಚ ಕಾಮ ಮಹಶತ್ರು ಆದುಂಡು ಇಂದೆರ್ದು ದುಃಖನು ಪಡೆದುಲ್ಲ ಇತ್ತೆ ಪಾವನ ಪ್ರಪಂಚಕ್ಕೂ ಪೋಡಾಪುಂಡು ಇಂದೇನು ಯಥಾರ್ಥವಾದ ತೆರಿಪನಗಾಕಲು ನಿಕ್ಲಿಗೆ ಹಾಲ್ ಕೊರ್ದು ಬಿಡ್ಪೇರು 5 ಪಕ್ಕ ಮಸ್ತ್ ತಡ ಅಂಡು ಪಂದಿತ್ತಂಡ ಪನ್ಪೇರು ಬಾಬಾ ಪನ್ಪೇರು ಯಾನು ಪೊಕ್ಕಡೆ ದೆತನುಜಿ ದೇಪಂಡ ಕೂಡ ಯಾನ ಐಕ್ ಪ್ರತಿಯಾದ ಕೊರಡಾಪುನು ಆಯ್ನೆರ್ದವರ ಜೋಕುಲ್ನ ಒಂಜೊಂಜಿ ಪೈಸೆರ್ದೆ ಸೇವೆ ನಡಪುಂಡು ಒರಿ ನಾವು ಮಣ್ಣು ಪಾಲಾದು ಬಿಟ್ಪುಂಡು ಬಾಬಾ ಮಾತೆರ್ದಲ ಮಲ್ಲ ಅಕ್ಕಸಾಲಿಗ ಆಗಸ ಶಿಲ್ಪಿಲಾದುಲ್ಲೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬಾವ ಸತ್ಯವೈನ ಕಥೆಯನ್ನು ತೆರಿಪವೆರೋ ಐನು ಗಮನದ ಇದಕ್ಕೆ ನೊಡಬೊಕ್ಕ ಧಾರಣೆಲ್ಲ ಮಲ್ಪೊಡಾಪುಂಡು ಬಾಬರ್ದು ಎಂಚಿನಲ್ಲ ನಟ್ಯರ ಬಲ್ಲಿ 21 ಜನ್ಮಗಾದ ತಮ್ಮ ಸಂಪಾದನೆಯನ್ನು ಜಮ ಅಂತ ನೋಡಾಪುಂಡು ರಡ್ಡು ತಿರುಗದು ಇಲ್ಲಗ ಪೋಡಾಪುಂಡು ಐನೇರ್ದವರ ಶರೀರದ ಆಕರ್ಷಣೆಯನ್ನು ಸಮಾಪ್ತಿ ಮಲ್ಪೊಡಾಪುಂಡು ಕರ್ಮೇಂದ್ರಿಯನು ಶೀತಲಾದ ಮಲ್ತೊನಡಾಪುಂಡು ಈ ದೇಹ ಅಭಿಮಾನನು ಬುಡುಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು ವರದಾನ ಒಂಜೆ ಸ್ಥಾನೊಡಿತೊಂದು ಮಸ್ತ್ ಆತ್ಮದ ಸೇವೆ ಮಲ್ಪನಂಚಿನ ಲೈಟ್ ಮೈಟ್ ಸಂಪನ್ನ ಭವ ಎಂಚ ಲೈಟ್ ಹೌಸ್ ಒಂಜೆ ಸ್ಥಾನೋಡು ಸ್ಥಿರವಾದಿತ್ತದು ದೂರದ ಮುಟ್ಟಲ ಸೇವೆ ಮಲ್ಪುಂಡು ಅವು ಈ ರೀತಿ ನಿಕುಲು ಮಾತ ಒಂಜೆ ಸ್ಥಾನೋಡಿತ್ತೊಂದು ಮಸ್ತ್ ಜನನು ಸೇವಾರ್ಥ ನಿಮಿತ್ತ ಮಲ್ಪೊಲಿ ಇಂದೆಟ್ಟು ಕೇವಲ ಲೈಟ್ ಮೈಟ್ದ ಸಂಪನ್ನಾಪುನಂಚಿನ ಅವಶ್ಯಕತೆ ಉಂಡು ಮನಸ್ಸು ಬುದ್ಧಿ ಸದಾ ವ್ಯರ್ಥ ಯೋಚನೆ ಮಲ್ಪನಿರ್ದವರ ಮುಕ್ತಾಪುನವು ಮನ್ಮನಾಭವ ಮಂತ್ರದ ಸಹಜ ಸ್ವರೂಪ ಮನಸ್ಸರದು ಶುಭ ಭಾವನೆ ಶ್ರೇಷ್ಠ ಕಾಮನೆ ಶ್ರೇಷ್ಠ ವೃತ್ತಿ ಬೊಕ್ಕ ಶ್ರೇಷ್ಠ ವೈಬ್ರೇಷನ್ದು ಸಂಪನ್ನಾಪನ ಈ ಸೇವೆ ಸಹಜವಾದ ಮಲ್ಪರು ಇಂದ್ರಿಯ ಮನಸ್ಸ ಸೇವೆಯಾದುಂಡು ಸ್ಲೋಗನ್ ಇತ್ತೆ ನಿಕುಲು ಬ್ರಾಹ್ಮಣ ಆತ್ಮರು ಮೈಟ್ ಆಲೆ ಪಂಡ ಶಕ್ತಿಶಾಲಿ ಆಲೆ ಬೊಕ್ಕ ಬೇತೆ ಆತ್ಮನು ಮೈಕಾದು ಮಲ್ಪುಲೆ ಅಚ್ಚ ಓಂ ಶಾಂತಿ.